ಹಲೋ ತನ್ನಿ ಮೀರಿ ರಕ್ಲೆ ಫೋನ್ ತೆಪ್ಪೆರದಾನ. ಅಯ್ಯೋ, Hello. The customer you're trying to call is unreachable at the moment. Please call back. ಅಪ್ಪು ದಾದ ದಾದ ಕೇನ್ಲೆ. ಮೊಬೈಲ್. ಮೊಬೈಲ್ ಗೊತ್ತುಂಡು ಪಾತಿನ ದಾದ. The customer you're trying to call is unreachable at the moment. ಕೊರೋನಾಗೆ. ಓದ್ ಓದ್ ನಡಕ್ಕೆ ಎಂಕ ಎಂಕ ನಿಕ್ಕು ಮಾಡಲೆ. ಅಂಕ ಮಾಡ್ಲಿ, ಅಂಕ ಮಾಡ್ಲಿ. ಸಣ್ಣ ಮೀರರು ಎನ್ನ ಕಾಸು ಗೋವಿಂದ. ಅಂಕ ಮಾಡ್ಲಿ. ಅಯ್ಯೋ, ಯಾನು ಪುಸಾಡಕ್ಕೆ ಬಂದಿನಿ. ಕುಶಾಲ ಮಾಡ್ಲಿ ಮಾಡ್ಲಿ ಆಯ್ತಾ? ಆಂಡ್ ಆಂಡ್ ಇದು ಬಾಲೆ. ಹಾ. ಸರಿ ಅಕ್ಕ. ಅಯ್ಯೋ ದೇವ, ಯಾರು ಬಾ 9 ಲಕ್ಷ ಗೋವಿಂದ. ಒಳ್ಳೆ ಗೋವಿಂದೆ. ಕಾಸು ಬೋಡು ನನ್ನ ಗೋವಿಂದ. ಬೇಡ ಅಮ್ಮ, ಮಹಾತ್ಮ ಗಾಂಧಿಯರು. ಇವರು ಅವನು ಮಲಿಪಂದೆ ಕುಲ್ಲು. ಮಹಾತ್ಮ ಗಾಂಧಿ ಮನ್ಕೊಂಡು ಸುಭಾಷ್ ಹೇಳಿ, ಸುಭಾಷ್. ದೈ ಬೆಟ್ಟ ತಿನ್ಪ. ಹಾ. ಸುಭಾಷ್ ಪೆಟ್ಟು ತಿಂತಾರ ಮುಖ ರವಿ ರವಿಂದ ತಾಗು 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 ತಾಗು. ಹಾ? ತಾಗು. ತಾಗು ಪೂರ್ಣ ಮಾತ್ರ ತಾಗು. ತಾಗಿನ ಮೂರು. ಇಂದ ಪೂಜೆ ಕೊರಿಯನ ಮೂಲೆ ಕಾಸು ಕೊಡುದು ನಾನು ಮಂಡೆ വെച്ചിട്ടില്ല ಬೇರೆ ಪಾತ್ರ ಎನ್ನಂಗೆ. ಓ, ಈ ನಂಗೆ ಅವು. ಅಯ್ಯೋ. ಬಾಗ್ಲತ. ಇದಾಯನ ತಾರೆ ತಿನ್ಪ. ತಲೆ ತಾಯಿ ತಿಂಪಣೆ ಅವು ಕುದಲತ. ಇಂದು ಮುಲ್ಪದ ಕುಲ್ಲೆ ಮಂಡೆ ಚಡುಲೆ ಮುಳು ಮೇಲೆ ಬೇತೇನೆ ಎನ್ನಾಗೆ ಎನ್ನಾಗೆ. ಅದುರ್ಸು ಪಪ್ಪ ದುರ್ಸು. போனால் போகட்டும் போடா. ತುಂಬ ಮಂಡ್ಯದ ಪೋಡ. இந்த பூமியில் நிலையாய் வாழ்றவன் யாரடா? ಬೇರೆ ಗೊತ್ತು. ವಾಡಿ ವಾಡಿ ಮಾಟಿಕ್ಕಿಟ್ಟೆ ಐತರೆ ಬಣ್ಣ ಬುರ್ನು ಇತ್ತೆ. ಪುರ್ಪೆ ಇದೆ ಯಾಕೆ ಬರೆಯದಾನೆ. ಎಂಚ ಮರೇಜಿ ಬರ್ಪಣ ಅಲ್ಪ ಕುಂಟು ಅರ್ದೊಡುತ್ತೆ. ಉಂಟು ಪೂರ ಅರ್ಧದ ಬಾರುಡು ಲೆಪ್ಪುನಾಗ. ಅಡಿಗೆ ಮನ್ಮಡು ಕುಂಟು ಅರ್ದೊಡು. ಮಲ್ಪಡು ಬುಕ್ಕೆ ಮಲ್ಪುನಿ. ಅವಳ ಹಾಕೊಂಡು ಮೂಳು ನೇರ್ಪುಂಡು. ಪಾತ್ರದ ಕುಲ್ಲೆ. சொல்லு. They ഞാൻ മാറി മണ്ട വെച്ചിട്ടില്ലേ. அப்படியா, என்னாச்சு? ನಂಗೆ ಕಾಸು ತಿಕ್ಕು ನಮ್ಮ ಕಾಸು ಪಾಡ್ದತ್ತೆ. ஆமா. ಡೋಂಗಿ. ಬಚ್ಚಾವ್. ಬಚಾವ್ದಾಗೆ ಕಾಸು ಹೋಯ್ತೈತೆ ನಮ್ಮವು. ಎಂಚಿನ ಮಾರಿ ಆಪದಲು ಸೂಪರ್ ಬಂಪರ್ ಓಪರ್ ಬಂದ ಪಾಪರ್ ಬಂತ ಬಾರ್ಮಂತ. ಕಾಸು ತಿಕ್ಕು ಬಂದು ಮಸ್ತ್ ಅತಿ ಆಸೆ ಗರ್ತೀನಿ ದಾಂಡಿ ಅದು ಆದ ಮಾಡ್ಕೊಂಡಿದ್ದೆ ಕಾಸು. ನಾ ಬಾಬಾ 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 ಮಹಾತ್ಮ ಗಾಂಧಿಯರು. ಸುಮ್ಮ ಇರಡ. ಅವು ಅಮ್ಮೆರಡಣ್ಣಕೇನು ಬುಕ್ಕ ಬುಕ್ಕ ಸುಭಾಷ್ ಏರು ಸುಭಾಷ್. இங்க பாரு, அம்மா கோவத்துல இருக்காரு, அது இது கேட்க கூடாது. சும்மா இரு சொன்னல. ಸೊನ್ನೆ ಸೊನ್ನೆ ಓ ಸುಭಾಷ್ ಏರ. மணி ஒரு தடம் எல்லா டைம் சொல்ல மாட்டாது. ஆ, சும்மா இரு. என்னடி? ಸುರೇಶ್ ಸುರೇಶ್ ಸುರೇಶ್. என்ன? ಸುರೇಶ್. சுரேஷ் அண்ணி. ಒಂಚೂರು. ಎನ್ನೋ ಪಪ್ಪ ಸುರೇಶ. இல்லடா, நான் தான் ಎಂತ ಗೊತ್ತಾ ನಂಗೆ? இல்லடா, நான் தாண்டா உன்னை அப்பா. ಮಾತು ಕಯ್ಯ. ರೂಮ್ ರೂಮ್ ಕೊಡೋದು ಕಟ್ಟು ಮಾಡ್ಲೆ. வாடகை. ಕಟ್ಬಂಡೆ ಎನ್ನೋ ಪಪ್ಪ ಸುರೇಶ್ ಅಂದ. ನಮ್ಮ ಇದು ಕಾಸುಗೆ ದಾದ ಮಲ್ತ. காசுக்கு நான் என்ன பண்றது? ஆ, ஒரு ஐடியா இருக்கு. ಹಲೋ ಹಲೋ ಓ ಕೇಂದ್ರ ಕೇಂದ್ರ ಕೇಬಿ ಅದ ಕೇಬಿ ಅದ. ಹಾಂ ಕೇಬಿ ಕೇಬಿ ಎಂದು ಅಣ್ಣ ಮೂರು ಕರೆಂಟ್ ಉಂಡು, ಮೂರು ಕರೆಂಟ್ ಉಂಟು, ಕರೆಂಟ್ ಉಂಟು. ಮಂಡೆ ಸಮಾಧಾನ ಕೇವಿ ಪ್ರಾಬ್ಲಮ್ ಕರೆಂಟ್ ಇಜ್ಜಿಲತ್ತೆ. ಅಂಚತ್ತೆ ಯಾಪಲಿ ತೋರ್ತು ಕರೆಂಟ್ ತೆಪ್ಪುರದ ನಿನಗೆ ತೆಪ್ಪರೆ ನೆನಪಿಜ್ಜ ನಾನು ಫೋನ್ ಹೇಳ್ತೀನಿ ನಾನು. ನಮಗೆ ಕರೆಂಟ್ ಇಜ್ಜಿಲ್ಲ, ಪ್ರಾಬ್ಲಮ್ ಕರೆಂಟ್ ಬಂದು ಗೊತ್ತಾಗ. ಹೊತ್ತ ಮಾರ್ರೆ ಆಗಲೇ ತೆಪ್ಪರೆ ನೆನಪಿಜ್ಜಿ ಫೋನ್ ಅಂದ್ರೆ ಎಂಕಿ ನಿರ್ಬಿರು. ಕತ್ತಲಿಟ್ಟು ಬಾಜಾರ್ ಇಟ್ಟೆ ಆಗ್ಲದ. ಬಂಡ್ರೆ. ಆ ಮಾಮ್ ದಾದವತನ ದಾದವತನ ಎನ್ನ ಪಪ್ಪ ಸುರೇಶ್. ಸರಿ ಒಕ್ಕಡೆ ಬುದರ್. ಕೇಶವಣ್ಣ. நீ என்னல சொல்றது? நன்றி தலைவா, நன்றி தலைவா. ಏನಕ್ಕೆ ಈ ಕೊರೋನಾ ಮತ್ತೆ ನಿನ್ನ ಮಂದಿರ ತಲೆ. இல்ல கேசவண்ணா, என்ன புடிஞ்சின ಒಂಜಿ ಬಾಮಲ್ಲ ಆಸೆ ಒಂಜಿ ಈಡೇರ್ಸಾಲ. ಈ ಜಿಯೋಡು ಪುಣ್ಯ ಹಿಂಗೆ ಸರಿಯಾ. என்ன சொல்றது? ಹೆಚ್ಚಿನ ನಿನ್ನ ಆಸೆ ರೀಡರ್ ಸರ್. ಆ ದಾದ ಬನ್ನಿ ಗೊತ್ತುಂಡೆ ನಮಗ್ ಕಾಸು ತಿಕ್ಕು ಬಂದು ನಮ್ಮ ಕಾಸು ಪಾಡ್ದತ್ತೆ. ஆமா. ಅವಿತ್ತೆ ಡೋಂಗಿ. ನಾವು ಏನು ಒಟ್ಟಿಗೆ ಹೋಗಿದ್ವಿ. ನಾನು ಏತು ಫೋನ್ ಬಂದ ಫೋನೇ ತಿಕ್ಕೊಂದಿచ్చు ನಾನು. ಹೊಸದರ ದಾದರ ಯಾರ ಯಾರದ ಬಂದಿಗ್ಲೇ. ದಾದ ನನಗೆ ಫೋನಿಗೆ ಒಂದುಂಡು. ಸಂಗತಿ ನಮ್ಮದೇ ಮಂಡ್ಯಗಳು ಕಾಸು ನಮ್ಮದು ವಸಂತ ಅಂದ್ರೆ ಪಾಯಿಂಟ್ ಪಾಯಿಂಟ್ ಐತಿ. ಅಂತೆ ಕಾಸು ಕೊಡ್ಲ ಅವು ಕಾಸು ಕಾಸು ಐತಿ. ಆ ಎಂಜಲ್ ಒಂಜಿ ಬೊದು ದಿವಸ ಅದು ಮಂಗೇನ್ ಬೇರೆ ಈ ಮಣ್ಪೆ ವಸಂತ ಬರೋದಿಲ್ಲ ಮಣಿಪೋಚಿ ಇತ್ತೆ ಇಸ ಪನೊಚ್ಚಿ ಲಾಗಿದ್ ಕೊಂಡೊಚ್ಚಿ ನಮ್ಮ ಸಮಯ ಸಂದರ್ಭ ತೂದು ಬಂಗ. ಯಾ ಬೈದಿನ ಮೂರ್ತುತ್ತಿಜಲ್ಲ ದಾದ ಬೋಂಡು ದಾದ ಬೋಂಡು ಇದು ಯಾ ಬೈದಿನ ಇತ್ತುತ್ತೇನ ಯಾ ನಿಚ್ಚ ಬತ್ತಿ ಇಂಚ ಎಂಚ ಬತ್ತಿ? ನಿನ್ನ ಫಲಯೇ ನಾಗರಜಾಲದ ಬತ್ತಿ ನಿಂಚ ದೇವತ್ತಿನಿ ದಾಯ್ ಬತ್ತೀನಿ. ನನ್ನ ಒಂದೇ ದಿನ ಡಾಯಲ ಕಡೆಯಲ್ಲ ಮೊಲ್ಲದ ನೀ ಅವನು ಅವೆಂಚ ಕೇಳಿ ಎಂಚ ಬಂದು ಮುರಡಿ ಕೊಟ್ಟನ ಅಡ್ರೆಸ್ ಹಾ. ಬೊಂಬೈದ ಅಂದೆ. ನಮ್ಮ ಕಾಸು ಕೈತಲ್ ಕೈತಲ್ ಬರೋದುಂಡು ಕೋಡೆ ಕೊಟ್ಟ ಅಡ್ರೆಸ್ ಬೆಂಗಳೂರ್ದ ಐಕ್ಲ 7 ಲಕ್ಷ ಬಾಡಿಯೆ ಇದು ಏನಕ್ಕೆ ಮಾಡ್ಯಾರ ಹೆಂಗ್ ಬ್ಯಾಂಗ್ಳೂರ್ಗೆ ತನಕ ಏತು ನೀ ಇದೆ ಬರ್ರೆ ನಮ್ಮ ಕಾಸು ಬರೋದುಂಡು ಏಲ ಟೆನ್ಷನ್ ಬಚ್ಚಿ ಕೈತಲ್ ಕೈತಲ್ ಇತ್ತು ಆ ಮ್ಯಾನೇಜರ್ ಹೌದಾ ಮಣಿಪಚ್ಚಿ ಮಣಿಪಚ್ಚಿ ಹೆಂಗಿತ್ತು ಬಾರಿ ಖುಷಿ ದಾದ ಬಂಡ ಕಾಸು ಸುರು ಬತ್ತಿ ಕುಲ್ಲೆ ಕೇಸಣ್ಣ ಸುರು ಕೆನ್ನ ಮದಿ ಕಲ್ಯಾಣ ಕಲ್ಯಾಣ ಹೆಂಗೆ ಹೆಂಗೆ ಹೆಚ್ಚಿನ ಬೇಕು ಕುಡ್ಲದ ಟೌನ್ ಅಲ್ಲಿ ಬಾರಿ ಕೌಶಲ ಮದಿ ಸಾರ எனக்கு ஒரு அவகாசம் கொடுக்கணும் ಅದು ಕುಂಟು ಮಾರ ಒಂಜಿ ಅವಕಾಶ ಆನ ಕಡೆ ಹಿಡ್ದು ಬತ್ತದ ಕುಂಟು ಮಾರಲು ಟೌನ್ ಅಲ್ಲಿ ಎದುರುಂಬೆ ನಮ್ಮ ಪುರಾಣ ಕಡೆ ಬಾರಿ ಕೌಜಿಡ ಕಾಸು ಅವು ಇಷ್ಟ. ಇದೆಲ್ಲ ಬರ್ಬಿಜಾನ ಎಂಜಿನ ಪಾತುನಿ ಎಲ್ಲ ಪಾತನೆ ಬಿಡೊಂದಿದ್ದಾರೆ ಅಲ್ಲ ತಂಗಡಿಲ ಕರಿ ಕೋಪನೆ ಗೊತ್ತಿನಿ ನಮ್ಮ ಕಾಸು ತಿಕ್ಕು ಬಂದ ಈ ಕಾಸು ಪಾಡ್ದತೆ ಅವು ಇತ್ತೆ ಕಾಸು ಮಾಡ್ದ ಬರೋದುಂಡು ಡೋಂಜಿ ಆತೇನು ಪಂಡ್ರಿ ಮೂಲ್ ಯಾವುದಯ್ಯ ವೈಕುಂಠಕ್ಕೆ ದಾರಿ ತೋರಿಸಯ್ಯ. ನಮ್ಮ ಮಡಿಮೆ ತುಮಿನಾಡು ಬಸ್ ಸ್ಟ್ಯಾಂಡ್ ಕಾಣ. ಏನ್ ಬನ್ನಿ ಏತು ಕಾಲ್ ಬಂದ ಕಾಲ್ ರಿಸೀವ್ ಮಾಡ್ಕೊಂಡಿದ್ದೀರಿ ಡೋಂಗಿಂದ ಏನ್ ಬನ್ನಿ ಕಾಲ್ ತೆಗೆದ್ರೆ ಹೋಗದಾದ ಅಲ್ಪಿಣಿ ನೋಟಿಸ್ ಬರುದುಂಟು ಡೋಂಗಿ ಕೇಸಣ್ಣ ಕೇಳ ಬಾರಿ ಹೋಗುವಯ್ಯ 15 ಲಕ್ಷ ದಾಯ ಬಂಡೆ ದಾಯ ಬಂಡೆ ನಮ್ಮದೆಲ್ಲ ಬಣ್ಣ ಕಣ್ಣಿದಣ್ಣ. ಹಾ, ಇದು ಬಣ್ಣ ಕಣಕ್ತಾರೆ ಅವಳು ಮೂಳೆ ಹಿಡ್ದಿದ್ದು. ಅವು ಬೇತೆ ಬಣ್ಣ ಕಣ್ಣಿದಣ್ಣ ಫೋನ್ ಕೊನೆರುಂಡ ಹೋಯ್ದಾಗ ಸ್ಪಾರ್ ನಮಕ್ ದೇವರು ಉಳ್ಳ. Manager, don't worry, don't worry, don't worry. ಏತ್ ಅಮೌಂಟ್ ಏತವು ಹೆಂಗು ಒಂಜಿ 3 ಲಕ್ಷ ಯಾವ ಇನಿ ಬಯ್ಯದಲ್ಲೇ ಪಡ್ತೀರಿ ಬರಬುರ್ದ ಏನಲ್ಲ ಕಾಸು ಅಟ್ಟಿಟ್ಟು ಕಾಸು ಹೊತ್ತು ಒಂಜಿ ಬೀಡಿ ತಲ ತೋಚೆ ಬ್ಯಾಂಕ್ ಎಲ್ಲ ತಮಿಳ್ನಾಡು ಗುಡ್ಡಲ್ಲಿ. ಇಂಚಿನ ಅವಡಿ ಅಂಚಿನ ಕೊಟ್ಟಿಕ್ ಇತ್ತೆ ಕಾಸು ತಾತ அப்படியா ಇದು ಅಲ್ಲ ಮಂಡಿಚ ಮನ್ಪುರ್ಚಿ ಮ್ಯಾನೇಜರ್ ಪೋಂಡ ಪೋಂಡ ಪಾಡು ಅದ ಏತು ಸುಲಭ ಪಂಡರು ಆದರೆ ನೀ ತಜಪ್ಪು ನೀ ಬಯ್ಯದಲ್ಲ ಇದು ನಿಖಲ್ ಕಾಸು ಕುಡಿಯಾರಲ್ಲ ಕುಡಿಯಾರತ್ತ ಪೂಜತೆ ಆಂಡ ಯಾನ್ ಬುರ್ತಿಜಿ ಆ ಕಾಸು ಓಲುಂಡು ಅವಿನ ಎಂಚ ಕನ್ನಡ ಕೆಟ್ಟ ಗೊತ್ತುಂಡು ಅವೆಂಚ ಯಾನ್ ನಂಬಿನ ಮಾರ್ತಾಂಡ ಕರ್ಕರ ಗುರುಜಿ ಮಾರ್ತಾಂಡ ಗುರುಜಿ ಆ, ಎಡ ಕೇಳಿಗೆ ದಾದಾ. ಕುರ್ಚಿ ಮಾತಾಡ. ಮಾರ್ತಾಂಡ ಗುರುಜಿ ಮೇ ಅರೆ ಗೊತ್ತುಂಡು ಆರ್ನಾಥ್ ಮಲ್ಲಂಜಿ ದಿವ್ಯಜ್ಞಾನಿ ಬ್ರಹ್ಮಜ್ಞಾನಿ ಏರ್ಲಜ್ಜನಿ ಅರೆ ಕಾರ್ದಿನ ಗೊತ್ತಾಪುಂಡು ಅಂಬಿಯೋಳುಂಡು. ಇಂಕತ್ತ ಕಾಸು ಓಲುಂಡು ಅವಿನ ಎಂಚ ಕನ್ನಡುಂದು ಆಂಡ ಕಾಸು ಬತ್ತಾ ಇಂದು ಬಕ್ಕ ಏರಾನ ಹೆಂಗ್ ಬತ್ತ ಹತ್ತು ಬರ್ಲಿ ಇಪ್ಪ ಬರ್ಲಿ ಕನ್ನಡ mini. Hello hello ಗುರುಜಿ ಓಲರ್ ಗುರುಜಿ ಓಲ್ ಮುಲ್ಪ ಬಸ್ ಸ್ಟ್ಯಾಂಡ್ ಅಲ್ಪ ಅವೇ ಕುರ್ಚಿ ಮಾಡ್ಬೋದು. ಅಂಚತ್ತ ಗುರುಜಿ ದಾದ ಗೊತ್ತಿಲ್ಲ ಗುರುಜಿ ನಾನು ಒಂಜಿ ಮಲ್ಲ ಸಮಸ್ಯೆ ಇರ್ಬೋದು ಗುರುಜಿ ಒಂಜಿ ಮಲ್ಲ ಸಮಸ್ಯೆ ನಮ್ಗೊಂಜಿ? ದಾದ ಸಮಸ್ಯೆ ಉಲ್ಲ ಮಲ್ಪ ಗುರುಜಿ ದಾದ ಗೊತ್ತನೆ ನಮ್ಮ ನಾಗರಾಜರ ಜಾಲುಡತೆ ಅಡಿ ಒಂಜಿ ಬರ್ರೆ ಅಪ್ಪ ಗುರುಜಿ ಭಾರಿ ಮಲ್ಲ ಸಮಸ್ಯೆ ಇಲ್ಲ ಇತ್ತೆ ಬರ್ಬರೆ ಇತ್ತ ಬರ್ತೀನಿ ಆರು ಬತ್ತೇನೆ ಬೊಕ್ಕ ಆರು ಹಿಂಗ್ ಕಾಸು ಇಂಚ ಕೊಡ್ಪೇರು ಇಂಚ ಇಂಚ ಬರ್ತಾರೆ ರಡ್ಡು ಕೊಟ್ಟದ ಎಂಚಲ ಬತ್ತೇನೆ ಆಂಡ ಐದು ಪತ್ತನಾಡುಲ್ಲ ಪತ್ತನಾಡುಲ್ಲ. ಮಲೇರಿ ಒಂಜಿ ಮಗ ಕೊಂಜ ಐದು ಬೈ ಯಾನ್ ನಂಬಿನ ಮಾತನ್ನ ಗುರು ಜಲಾಲ್ಪ ತುಲೆ ದಿವ್ಯಜ್ಞಾನಿ ಬ್ರಹ್ಮಜ್ಞಾನಿ ಆ, ಬಲೆ ಅಕ್ಷತ ಅಕ್ಷತ ಹೋದೆಲ್ಲ ನಮ್ಮ ಅಂದು ಕತ್ತರಿ ಬರ ಮಾತಾಡಲಿಕ್ಕೆ ಕತ್ತರಿ ಸಣ್ಣ ಏ ಗುರುಜಿ ಗುರುಜಿ ಏಯ್ ಕುರ್ಚಿ ಕುರ್ಚಿ ಮೂಲು ಸಮಸ್ಯೆ ಉಂಡು. ಸಮಸ್ಯೆ ಇದ್ದು ಮುಳು ಕಜಾವ್ ಮಾತುಂಡು. ಏಯ್ ಒಂದು ಗಣ್ಣ ಅಂತ. ಹಾ, ಹಾ, ಹೋಯ್ರ ಆಮ್ಲೆಟ್ ಮಾಲ್ತ್ ಮಾಲ್ತ್ ಬರ್ತದೆ. ಏರೊಂದು ನೇರು ಗೊತ್ತ ಬಾಸಿ ಜನ ಎಂಕ್ ಅಸರೇರವಾಣಿ ಕಡಪುನ್ನ ಬಾಲೆ ದಾಯಿ ಮಣಿ ಪಂಜುಕುಲಂದ ಬಾಯ್ ಬಿಡು. ಮೂಗು ಬತ್ತಲೆ ಬಾಯಿ ಬಿಡ್ಬೇಕು. ಸಾಮಿಡ ಕುಂಬುಡು ಕುಂಬಳಕ್ಕೆ ಸೌತೆ. ಈ ಬಾಲೆ ಎರೆಗೆ ಬುರುಂಡಿಯ ಎಂಕ್ಲೆ ಬುಂಡು ಸ್ವಾಮಿ ಬಡ ನಿಕ್ಲಾಗ ಬೋಡು. ಸಮಸ್ಯೆ ದಾದ ಬಣ್ಣ. ಸಮಸ್ಯೆ ಇಲ್ಲ. ದಾದ ಸಮಸ್ಯೆ? ಈ ಪೊಂಜು. ಈ ಪೊಂಜೋರ್ದು ಸಮಸ್ಯೆ ಉಂಟು. ಅತ್ತದ್ದು. ಮಗ. ಈ ಪೊಂಜುನ ಮೊಬೈಲ್. ಮೊಬೈಲ್ ಅತ್ತ, ಮೊಬೈಲ್ ತಕ್ಕನಾಂಡು. ಗುರುಜಿ, ಅಣ್ಣ ಬನ್ನೋಡು, ಇದು ಬನ್ನೋಡು. ಹಾ, ಬನ್ನು. ಬನ್ನು. ಗುರುಜಿ, ದಾದ ಗೊತ್ತುಂಟು? ಹಾ. ಈ ಪೊಂಜುನ ಮೊಬೈಲ್ ಗೆ ಕಾಲ್ ಬರ್ತದೆ, ಬಂದು 2 ಕೋಟಿ ತಿಕ್ಕೊಂಡು ಬಂದಿರು. ಹಾ. ಅದಕ್ಕೆ ನಾನು ಬಂದು ಇಲ್ಲ. ಗುರುಜಿ, ಉಂದತ್ತ? ಎಲ್ಲ ಬಂದಿಲ್ಲ. Sim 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 sim. ಸಿಂಹ ಮಾರನೇ. ಗುರುನಾಥದ್, ಗುರುನಾಥದ್. ಬರ್ಣನಾಥ. ಈ ಬಾಲ ಯಾರಿಗೆ ಬುರುಂಡಿಯಾ? ಎಂಕ್ಲೆ ಬಂದು. ಎಂಕ್ಲೆ ಬೊರ್ಡು. ಬೊಡ ಬತ್ತಲ್ಲೆ. Sim. Sim idea. Idea. ತಿಕ್ಕಂಡು. ಮುಡಚ್ಚಿ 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 ಮುಡಚ್ಚಿ. ಅಕ್ಕಡೆ ಇಂಕ ತುಚ್ಚಿದಿಂದು ಉಮ್ಮಿ. ಈ ಬಾಲ ಯಾರಿಗೆ ಬುರುಂಡಿಯಾ? ಅವ ಆಗ್ಲೇ ನಾಗ್ಲೇ ಬತ್ತೊಮ್ಮೆ. ಹಾ, ಬತ್ತಲ್ಲೆ. ಶಿಷ್ಯ, ನಿನ್ನ ಪೋಯಿನ ಕಾಸು ಪೋನು. ಪಂಡಿಜ. ಅದು ಐನ್ ಈ ಈತ ಬರ್ತದೆ ಬರೋ, ಇಂತ ಬರ ಬತ್ತು ಬರೋ ಕಡೆ ಅಂತೆ. ಗುರುಜಿ, ಗುರುಜಿ, ಏಕದಾಲ ಪರಿಹಾರ. ಪರಿಹಾರ, ಪರಿಹಾರ ನಾಡುವೆ. ಅದೇ ನಾಡಿನ ಮಣ್ಣ ಕಣ್ಣಾರ ಇದ್ದ. ಶಿಷ್ಯ, ಪರಿಹಾರ ನಾಡುವೆ. ಅವ್ರು ಎತ್ತಿದ್ದಾರೆ. ಕಣ್ಣಾರ ಹೋಯ್. ಕಟ್ಟಿ ಮೂಡಿ ಉಪ್ಪು ಗುರುಜಿ. ಎಂಚಿ ನಾವು ಬಾರ. ಖಾಲಿ ಸಯ್ಯರಂದ್ರೆ ಬೈದಿನಿ ಮಾರ್ರೆ. ಓಡ್ಚಿ. ನಿಕ್ಲೆ ಸಮಸ್ಯೆಗೆ ಪರಿಹಾರ ಬರ್ಚ. ಐತ ಅದೇ ಪೋಂಡ ತನಿ ಜಾಂಡ್ ಪುನವಾಡ ಅಂತೀರಿ. ಹಾ, ಮಣಿಪಚ್ಚಿ, ಸಮಸ್ಯೆಗೆ ಪರಿಹಾರ ನಾಡುವೆ. ಓ ಈತ ಬಲಿ ಯಾಕೆ? ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ, ಲಕ್ಷ ಲಕ್ಷ ದೀಪಾರ್ಚನೆ. ಅಯ್ಯೋ, ಅಂಗನವಾಡಿ ಮಕ್ಕಳು ಇನ್ನೊಂದಿಚ್ಚ ಕಾರ್ಯಕ್ರಮ. ಶಿಷ್ಯ, ಗಟ್ಟಿ ತಿಕ್ಕಂಡು. ಹಾ, ಗಟ್ಟಿ ಬದಲು ಬಿಡಿ, ಕೆಂಕೊಂದು ಬೋಡು. ಏ, ಅವು ಪೆಲಕದ ಗಟ್ಟಿ ಎತ್ತು. ಶಿಷ್ಯ, ಐತ ಉಲೈ ಬಂಗಾರದ ಗಟ್ಟಿ ಉಂಡು. ಹೌದು, ಟೀಚರ್ ಮಾರ ಮಾರಿ ಬತ್ತನ ಯಾನ್ ಕಾಣಲಕ್ಕ ಇಡ್ಡಿ ನಾಡ್ನಿ ಮಾರ ಸಾ. ಅದೇ. ಮಂಜಲ್ಲ ಚಡ್ಡಿ. ಮಂಜಲ ಚಡ್ಡಿ ಎತ್ತಿ, ಐತ ಉಲೈ ಬಂಗಾರದ ಗಟ್ಟಿ ಉಂಡು. ಹೊಸತ್ತ ಉಲೈ ಬಂಗಾರದ ಗಟ್ಟಿ ಇಟ್ಟಿಗಮ್ಮೆ. ಅಯ್ಯೋ, ಬಂಗಾರದ ಗಟ್ಟಿಯ? ಎಲ್ಲ ಮಾತಾಡ್ಲೆ. ನಾನು ಕೆರ್ಲೆ. ಕರೆಕ್ಟ್ ಇರು ಬಣ್ಣ. ಹಾ. ಇತ್ತಲೆ ಬಂಗಾರದ ಗಟ್ಟಿ ಉಂಡೆ. ಹಾ. ತಡಿ ಬಾಕಲೆ ಬರೋಡು ಬಿಜಿ. ಹಾ. ಗುರುಜಿ, ಗುರುಜಿ, ಇತ್ತೆ ದನಿ ಗೊತ್ತೊಂದಿಲ್ಲಕ್ಕ ಆ ಬಂಗಾರದ ಗಟ್ಟಿ ನಮಕ್ಕೆ ದೆಪ್ಪೆರ ಅಜ್ಜ. ದೆಪ್ಪೆರೆ ಹಾಕೊಂಡು ಹಾಪುಂಡು. I ಕೊಂಚ ಮಲ್ಲ ಓಮದಿ ಓಡು. ಓಮಕ್ಕೆಲ್ಲ ಸಾಮಗ್ರಿ ಅವಡು, ಐನಿಕೆಲ್ಲ ಮುಂಚಿ, ಬೊಕ ಕೋರಿ, ಬೊಕ ತಾರೆ, ಬೊಕ ಕೇಪು. ಕೊತ್ತಂಬರಿ ಪಾಡದಲ್ಲಿ ಫಸ್ಟ್ ಕ್ಲಾಸ್ ಕಟ್ಟಿಬಾರ್ದು. ಸುಮಾರು ಸ್ವಾಮಿ, நீங்க சொல்லுங்க, சொல்லுங்க. சொல்லுங்க சொல்லுங்க, ಬೇಗ ಕಡಿಪಾವಡು. ಆಪಲ್ ಏರಕ್ಕೆ ಬರುಂಗ್ಯಾ? ಬನ್ನತ. ಗುರುಜಿ, ದಾದ ಗೊತ್ತುಂಡೆ? ಹಾ. ಇತ್ತೆ ಕೈ ಕಟ್ಟ ನಿತ್ತಿನ ಕಾಸು ಪೂರ ನೆಕ್ಕಬಾರ್ದು. ಹಾ. ಕೋರಿ ಕಂಡ್ರೆ ಕಾಸು ಇಜ್ಜಿ ಗುರುಜಿ. ಕೋರಿ ಪೂರ ಕಾಸು ಕೊಡ್ದು ಪಾತೊಡು ದಾಲಜ್ಜಿ ಕಂಡದೇ ಪತಾತ್ನಾಂಡಿ. ಕೋರಿ ಕಣ್ಣುನಾ? ಹಾ. ಏರಿ? ಕೋಳಿ ಕಳುವೆ. ಕೋರಿ ಕಣ್ಣು ನೇರಿಂದ ಯಾನ್ ಪನ್ಪೆ. ಇಂದೆ ಕೋರಿ ಕಂಡರೆ ಫಿಟ್ ಜನ. ಗುರುಜಿ, ಆಯ್ತು, ತುಂಬ ಮಂದ್ರಿ ಮಾರೊಂದು ಪೋದು, ಇಲ್ಲಿ ಇಲ್ಲಿ ಪೋದು ಕೋರ್ದು ಬಿಡು, ಕರೆಕ್ಟ್ ಗೊತ್ತು ಯಾಕೆ. ಹಾ. ಸ್ವಾಮಿ. ಹಾ? ಅವು ಕೇರಿ ಎಂಚ ಸ್ವಾಮಿ ಕಂಡು? ಕೋರಿ. ಕೋರಿ ಮಾರಿ. ಹಾ. ಅವ ಕೋರಿ ಎಂಚ ಸ್ವಾಮಿ ಕಂಡು? ಗಾಲ ಬಡಂಗಜ್ಜಿ, ಒಂಜಿ ಮೀನು ಬಾಣ ಗಾಲದೆತ್ತನು, ಗಾಲ ಕೊಡಿ ಕೊಂಜಿ ಮುಂಚಿ ತಿಕ್ಕಾವು, ಉದ್ದಗ ಬಲ್ಲು ಬಿಡು, ಕೋರಿ ಬರ್ಕೊಂಡು ಮುಂಚಿ ತಿನ್ಬಿಡು, ಮುಸ್ಕೊಯ್. அப்படியா? ஆ. பயங்கரமான ஐடியா சாமி. ஆ, போ, போ. போ, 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 போ. ದಾದ ಮರ. ஒரு ஐடியா கொடுத்து சோபுக்கு ஒரு கால் பிடிக்கிறது இல்லையா? போ அண்ணா. ஒரு நமஸ்காரம் கொடுக்கிற சாமி. ஆன் மர. வர்ற. ವಾರ ಕೊಡ್ತೀವಿ ಸರ್ತ ಬಾಂಬೆ. ಓಲು ಕುಬಾಲುಡ. ಏ, ನಿರುಪುಡ. ನೀನು ಒಂದು ತೋರಿಪ್ಪಡ. ಗುರುಜಿ, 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 ಯಾನ್ ದಾದ ಅಲ್ಪಣಿ? ಅವಳು ಅವಳು ಆತ ಯಾರು ಆತ ಕೋರಿ ಬತ್ತನಾಗ ಬೊಕೇರಿ ಎನ್ನ ಪಪ್ಪ ಸುರೇಶ್ ಬತ್ತನ. ಗೊಂಜಿ ಕೊರ್ನ ನಿನಗೆ ಬಾಯ್ ಬಿಡುವುದು. ತೋರಿ. ಈ ದಾಲ ಮಂಡ್ಯತ್ತೆ ಮನ್ಪಚ್ಚಿ, ಆ ಯಾತ್ ಕೋರಿ ಬತ್ತಿವತ್ತ ಅವಿನ ಬಟ್ಟಿ ಬರ್ದಿಲ್ಲ, ಬೋ. ಬರ್ಪೆ ಗುರುಜಿ. ಬಾ, ಬಾ. ಹಾ, ಗುಜಿರಿ ಗುಜಿರಿ, ಓ ಗುಜಿರಿ ಗುಜಿರಿ. ಗುಜ್ಜಿ ಎತ್ತುಮೆ ಗುರೂಜಿ. ಗುಜಿರಿ ಗುರುಜಿ ನನ್ನ ದಾಗುನು. ಈ ಶಿಷ್ಯ ಬೆ ಮಸ್ತ್ ಜೋರು ಲೆತ್ತ ಬೆ, ಐನಿಕೆಲ್ಲ ಮುಂಚಿತ ತೊಟ್ಟದೆ ಪೋಡು. ಕುಕಾರದ. ಕೇಪ್ಲ ಪೂರ ರೆಡಿ ಮನ್ಪೊಡು. ಅಣ್ಣ ತಾ ಬೊಕ. ತಾರ ಎವಡತ್ತ? ತಾರ ಎವಡತ್ತ? ತಾರ ಕರ್ಬನು. ಶಿಷ್ಯ, ಜೋಸ್ಯ ತಾರ ಇದೆ ಪೆರ್ಮೆ ಫಿಟ್ ಜನ ಈ ಯಾನ್ ಈ ಪರ್ಸೆಂಟ್ ತಾರೆ ಮಿತ್ರನ ತಾರೆ ಉರಿಯುವ ಐಕ್ ದಾಲ ಬಂಗಜ್ಜಿ ಒಂಜಿ ಉದ್ದದ ದೋಂಟಿ ದೆತ್ತನು ಹಾ ಗೊತ್ತಾಂಡ್ ಗೊತ್ತಾಂಡ್ ಒಂಜಿ ಉದ್ದ ದೋಂಟಿ ನೋಡು ಐತ ಕೊಡಿ ಕೊಂಜಿ ಮುಂಚಿನ ಕಟ್ಟೋಡು ಆ ಮುಂಚಿ ನಿಂತ ತಾರೆ ತೊಯ್ಬೋಡು ಅಪಗ ತಾರೆ ತಿಂದ್ರೆ ಆಡ್ಬಿಡು ಅಪಗ ಪುಸುಕ್ ಕೊಯ್ಬೋದು ಮುಂಚಿ ದಾಳು. ಅಕ್ಷತ ದೂರ ಹೋಗಲ್ಲ. ದೂರ ಗೊಬ್ಬೆ ಗೊಬ್ಬರತಿ. ಅಕ್ಷತ ನನಮತಿ ಈ ಗೊಬ್ಬರ ಬೋರ ಬಲ್ಲಿ ಇದಾದ ಕುಸಲ್ ಪಾತ್ರ ನಾನು. ಅಕ್ಷತೆ ಏನು ಸೀರಿಯಸ್ ಅಪ್ಪ ನಂಬುಲ್ಲ ನನಮತಿ ಇವಾಗ ಗೊಬ್ಬರ ಗೊಬ್ಬರ ಬೋರ ಬಲ್ಲಿ. ಯಾನ್ ಗೊಬ್ಬು ನಾವೆನ್ನ ಅಣ್ಣನ ಕನ ಅವನ ಯಾನ್ ರಾಜ ಮಟ್ಟಡು ಸೆಲೆಕ್ಟ್ ಆತಿನ. ಅಕ್ಷತ ನಿನ್ನ ಅಣ್ಣನ ಕನ ದಾದಲ ಆದಿಪ್ಪು ಮೊಕ್ಕ ಈ ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟ ಬಂದ ಪೋಂಡ ನಿನ್ನ ಪಿರ ಬಲಿ ಬಾರ ಯಾನ್ ತಯಾರಿಚಿ ಇಂಚ ಮಾತ ಪಾತ್ರದಿಲ್ಲ ಪ್ಲೀಸ್ ಅಂಕಿತ ಅರ್ಥ ಮಾಡ್ಕೊಳ್ಳಿ. ಅಕ್ಷತ ಯಾನ್ ನಿನ್ನ ಕಂಡನೆ ಅಂಕಿತ್ ಪನೊಂದಿಲ್ಲ ನಾನು ಮಿತ್ತಿ ಓ ಗೊಬ್ಬರ ಗೊಬ್ಬರ ಪೋರ ಬಲ್ಲಿ ಚಂದು. ಓಡಿ ಓದಿತ್ತಣ್ಣ ಈತ ದಿನ ಓದಿತ್ತಣ್ಣ ಮಲ್ಲೆ ಜಿತ್ತಣ್ಣಲ್ಲ ಬತ್ತಾತ ಅಣ್ಣ ಯಾನೊಂಜಿ ತಪ್ಪು ಮಲ್ತೆ ತಾತ ಗೊತ್ತಿಲ್ಲ ಈ ಜನ ಪೊರ್ತುಡು ಎನ್ನೆಲ್ಲ ಅಂಕಿತ ನಾನು ಮದಿನ ಅಣ್ಣ. ಯಾನ್ ಸೌಖ್ಯ ಅವಂದು ಈ ಕುಡದಾಯ ಬತ್ತ ದಾದೀರು ಆ ಯಾನ್ ಇಲ್ಲದ ಬರಂದು ಬಕ್ಕ ಓಡೆ ಪೋಡು ಓಡೆ ಪೋಡಂಡ ಪೋವಾಡು ಅವ ಎಂಕ ಗತಿಚ್ಚಿ. ದಾದೀರು ನಮಕ್ ಈ ಲಡುಕುಲರ್ ಅವಕಾಶ ಮಲ್ತು ಕೊಡ್ತೀನ ಪುಣ್ಯಾತ್ಮೆಯಾಯೇ ಮನುಷ್ಯತ್ವ ದಂದಿಲಕ ಪಾತಿ ರುಚಿದ್ದಾನೆ. ಅಕ್ಷತ ಮನುಷ್ಯತ್ವ ಇತ್ತಿನಕ್ಕೆ ಎಡ್ಡೆಡೆ ಪಾತೆರೊಂದಿಲ್ಲ ನಿಕ್ಕ ಗತಿ ಈಚಿ ಅದ ನಿಕ್ಕ ಗತಿ ಈಚಿ ಬಂದು ನಿನ್ನನ್ನು ಇಲ್ಲಾಡು ಕುಲ್ಲಾಂಡ ಯಾನೆ ಇಲ್ಲಿ ಬಿಡ್ದು ಬೋಡವು. ತಾಯಿ ಅಂಕಿತ ಇಂಚ ಪಾತ್ರದಿಲ್ಲರು ಎನ್ನ ಅಣ್ಣೆ ಓಡೆ ಪೋಡು ಪನ್ಲೆ ఆయన ಇಲ್ಲತೆ ಅರ್ಥ ಮಲ್ಪಲೆ ఆయన ಓಡೆಲ್ಲ ಪೋಚಿ ಪಂಚಿ. ಸರಿ ಅಕ್ಷತ ಅವಾಗ ನಿಕ್ಕ ನಿನ್ನ ಅಣ್ಣನ ಖುಷಿ ಪೋ ನಿಕ್ಕಲೇ ಇಲ್ಲ ಅಡುಪುಲೆ ಯಾನೆ ಬಿದ್ದು ಪೋ. ನನ್ನ ಮಿತ್ತು ಅಕ್ಷತ ವಾ ಗೊಬ್ಬಲ ಗೊಬ್ಬರ ಬಲ್ಲಿ ಯಾನ್ ಪಂಡಿಲಕ್ಕೆ ಕೇಂಡ ಅಕ್ಷತನ ಕಣ್ಣು ಒಂಜಿ ಬೊಟ್ಟ ಕಣ್ಣ ನೀರು ಬರಲಕ್ಕೆ ಯಾನ್ ತೂವನ್ನ. ಕಟ್ಟಿನ ಕನ ಮಾತ ಮಣ್ಣಾದ ಕೊಂಡಣ್ಣ ಈ ಪುಲಿ ಪೊಚ್ಚಣ್ಣ. ಎಲ್ಲ ಎಲ್ಲ ಜಾಸ್ತಿ ನಾನು ಓಡಲಿದ್ದೇನೆ. ಅವರ ಪೋಣ ಕೊಟ್ಟಿ ಆ ಓಡ್ಲು ಮೊಬೈಲ್ ಹೊಡ್ಚಿ ಆರು ಪಾರ್ಬಿಟ್ರಿಂದ ಏರು ಚಂದು ಈ ಚಿನ್ನಪ್ಪಗ ಮುಕ್ಕಳಿರುವ ನಾಸ ಇಲ್ಲಕ ಅಕಲ ಮದ್ವೆ ಅಂತ ಮುಡಿಯ ಮಗ ಇಲ್ಲ ಕುಳ್ಳ ನಾನು ನಿಕ್ಕೆ ಗತಿ ಜಲಕ ಆನಂದ పొచ్చు పొత్తును పొచ్చు పొత్తును భలే ಈ ಆಪಲ್ ಬಳಂದಿತ್ತ ಪಪ್ಪ ನಂಗೆ ದೈವ ದೇವರುಳ್ಳೇರು ಪಪ್ಪ, ನಂಗೆ ದೈವ ದೇವರುಳ್ಳೇರು. ಒಳ್ಳೆಯ ದೈವ ದೇವರು. ಮಾಜಿಂಡ ಮುಗಲು ಬಾವೇದ. Vasudev Stores. Store for your inner needs. Visit us to find trendy innerwear from major brands. Visit Vasudev Stores, ground floor, Ideal Towers, near Sharau Ganapati Temple, Mangaluru. ಬಲೆ ಬಲೆ ಯಾವ ಲೇಟ್ ಅಲ್ಲಿ ಹೋಯ್. ಈ ಫರ್ನಿಚರ್ ಹಿಂಗ್ ಮಸ್ತ್ ಇಷ್ಟ ಇಲ್ಲಡೆ ಬತ್ತಂ ಪೋಯಿ ಬಾಬಾ. ಮಸ್ತ್ ಖುಷಿ ಆಪುಂಡು ಬಾಬಾ. ಕುಲ್ ಕುಲ್ಲೇರ್ನ ಬುಡ್ಸೋದಿಚ್ಚಿಗೆ. ಅಂದ್ ಕೈತಲ್ದಿಲ್ಲ ಮಾತಾಡಲು ವೀಕೆದ ಫರ್ನಿಚರ್ ಉಂಡು. ಈರಿಂಗ್ ದಾಲ್ ದೆತ್ಕೋರ್ ಬಿನೆಂಜಿ ಪೋಲೇರು. ಬೇಬಿ ಯಬಾ ವೀಕೆ. Bola 2.0. ವಿಕೆಗೆ ಬಲ್ಲೆ ವಿಕೆಗೆ ಬಲ್ಲೆ ಕನನ ನಿಜ ಮನ್ಪುಲೆ ಕಮ್ಮಿ ಕಾಸಿಡು ಇಲ್ಲು ಜಿಂಜಾಲೆ ಕರ್ದುಡಿಂಚ ಕುಲ್ಲುಲೆ. ವಿಕೆಗೆ ಬಲ್ಲೆ ವಿಕೆಗೆ ಬಲ್ಲೆ ಅಲ್ಲೆ ಪೋಯಿಂದು ಕಾಪಡೆ ಇನ್ನಿಯ ಬಲ್ಲೆ ಬಿತ್ತನೆ ಬಲ್ಲೆ ವಿಕೆ ನಂಗೆ ಓಕೆ.